ಮಾತಾ ಜನಕ್ಲೇನ ತುಳು ಅಮ್ಮು ಟಿವಿಗೆ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ. ರಮೇಶ್ ಬಕ ರಾಧಿಕಾನ ಮೋಕೆದ ಮಗಲು ದೀಪಿಕಾ ಸಿಟಿತ ಮಲ್ಲ ಕಾಲೇಜುಡು PUC ಕಲ್ತೊಂದುಲ್ಲಲು ಪೊಪ್ಪ ಅಮ್ಮನಕುಲು ಜೋಕ್ಲೆನ ಬಗ್ಗೆ ಕೇರ್ ಮಲ್ತಿಜಿಂದ ದಾದ ಆಪುಂಡು ಪನ್ಪಿನ ಬಗೆಟ್ ಎಲ್ಯ ಕತೆ. ದೀಪ ರೋಮುಡು ಒರ್ತಿಯಕುಲೊಂದು ದಾದ ಮಂತೊಂದುಲ್ಲ ಕಾಲೇಜ್ ಇರುದು ಏಪ ಬೈದ ನನಲ್ಲ ದಾದ ಮಂತೊಂದುಲ್ಲ ಓದುನ ಬುಡ್ದು ಮೊಬೈಲ್ ಒತ್ತೊಂದುಲ್ಲನ ಬಲ ವಿದಯ್ ಬತ್ತದ ಓದುಲ ಉಲೈಡುಕುಲ್ದು ಓದಿನ ಯಾವು ದಾದಮ್ಮ ಇರು ಒಂಚೂರು ಮೊಬೈಲ್ ತೀಯರಳ ಬಿಡೊಂದಿಜ್ಜಾರು ಕಾಲೇಜಿಗೆ ಮೊಬೈಲ್ ಕೊನೆಯರನೇ ಇಜ್ಜಿ. ದಾದಮ್ಮ ಇರು ಯಾನ್ ಇಲ್ಲಡ್ ಒಂಚೂರು ಮೊಬೈಲ್ ತೀಯರಳ ಬಲ್ಲಿಯೇ ಯಾನ್ ಅಂಚ ಪಂಡಿನತ್ ದಿನೋಲ ಮೊಬೈಲ್ ಡೆ ನೇಲೊಂದುಪ್ಪು ಚಿಪಣ್ಣಿ ನನ್ನ ಡ್ಯಾಡಿ ಬನ್ನಗ ಆ ಮೊಬೈಲ್ನೇ ಒತ್ತೊಂದು ಕುಲ್ಲೊಚ್ಚಿ ಕೇಂಡ. ಹಾ ಆವಮ್ಮ ಸಂಸಾರ ಗಲಾಟೆ ಸಂಸಾರ ಅತ್ತೆ ಸೊಸೆ ನಾದಿನಿ ಕಥೆಯ ಗಲಾಟೆ ಸಂಸಾರ ಗಲಾಟೆ ಸಂಸಾರ. ದಾನೆ ನಿನ್ನ ಗಲಾಟೆ ಸಂಸಾರ ಸೀರಿಯಲ್ ಸುರಾಂಡ ಯಾನಿ ಅರ್ಧ ಗಂಟೆ ಬೇಗ ಬತ್ತಿನ ವೇಸ್ಟ್ ಆದು ಪೋಂಡತ ಯಾನ ನಿನ್ನ ಸೀರಿಯಲ್ ಮುಗಿನೇಟ ಕಾತೊಂದು ಕುಲೋನೋಡ ಇರೆಗೊಂಜಿ ಅರ್ಧ ಗಂಟೆಲ ಕಾಪೆರಾಪಜೆ ಇನಿಯ ನಾವು ಧಾರಾವಾಹಿ ತೂಜಿನ ಬಕ ಎಲ್ಲ ಮುಟ ಕಾಪಡಾಪುನು. ದೀಪು ಓಲ್ಲಲು ದಾದ ಮಲ್ತೊಂದುಲ್ಲಲು ವನಸಾಂಡ ಅಲ್ಲ ಆಲ ಅಲ್ನ ಕೋನೆರುಕುಲೊಂದು ಓದೊಂದುಲ್ಲಲು ಒಂಜಿ ಅರ್ಧ ಗಂಟೆ ಕಾಪುಲೆತೆ ಈರು ಈ ರಿತ್ತೆ ಪೋದು ಮೀದು ಬಲೆ ಅರ್ಧ ಗಂಟೆ ಬುಡ್ದು ವನಸ್ ಮಲ್ಪುಗ. ದೀಪು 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 ಬಾಕಿಲು ಪಾಡ್ದು ಉಲೈ ದಾದ ಮಲ್ತೊಂದುಲ್ಲ ಪಪ್ಪ ಪಪ್ಪ ಅವು ಯಾನು ಓದೊಂದಿತ್ತೆ ಮುಂದುದಾದ ಬೊಕ ಮೊಬೈಲ್ ಚಾಟ್ ಮಲ್ತೊಂದಿತ್ತ ಕೂಡ ಸುಳ್ಳು ಪನ್ಪ ಓದೊಂದುತ್ತೆ ಅಂದು ಬಂದು ದಾದ್ದೆ ಒಂದು ಇತ್ತು ಜನಟ ಈ ಚಾಟ್ ಮಲ್ತೊಂದಿತ್ತಾನ ಏರು ಒಂದು ಮಾತ ದಾಯಿ ಬಾಲೈ ಗುರ್ತೊಪ್ಪಂದಿನ ಕುಲ್ಡ ಫೇಸ್ಬುಕ್ ಇನ್ಸ್ಟಾಡ್ ಮಾತ ಮೆಸೇಜ್ ಮಂತೊಂದುಲ್ಲ ಟೆಕ್ನಾಲಜಿನ ಏಪಲ ಎಡ್ಡೆ ಕೆಲಸಕ್ಕೆ ಯೂಸ್ ಮಂತಂದ ಹೆಲ್ಪ್ಫುಲ್ ಆದ ಪುಡು ಅಪಂಡ ಅವಿನ ಏಪಲ ಯೂಸ್ ಮಲ್ತೊಂದಿತ್ತಂದ ಡೇಂಜರ್. ಯಾನ ಅಂಚ ಮಾತ ಬೊಚ್ಚಾನಿನ ಕೆಲಸ ಮನ್ಪುಜಿ ಡ್ಯಾಡಿ ಜಸ್ಟ್ ಯಾನಿತ್ತೆ ಮೊಬೈಲ್ ಕೈಟ್ ಪತೊನ್ನಿ ಮಾತ್ರ ಡ್ಯಾಡಿ ಅಂದ ಅಪಂಡ ಕುರುವ ಮೊಬೈಲ್ ನಿನ್ನ ಈ ಇತ್ತೆ ಓದುಲ ಎಲ್ಲ ಕಾಂಡವು ಮೊಬೈಲ್ ನಿಕ್ಕೆ ಅನ್ ಕೊರ್ಪೆ. ಡ್ಯಾಡಿ ಮೊಬೈಲ್ ಹಿರೇಗಿದಾಯಿಗ್ ಎನ್ನ ಲೆಸನ್ ಬರ್ಪುನೈಟ್ ನೋಟ್ಸ್ ಬರೆಯೋಡಾಂಡ ಅವು ಮೊಬೈಲ್ ಬೋಡೇ ಬೋಡು ಪ್ಲೀಸ್ ಡ್ಯಾಡಿ ಯಾನ್ ಕೊರ್ಪುಜಿರೇಗ ಮೊಬೈಲ್. ದಾದಾ ಅಮ್ಮೇರ್ಗೆ ಈ ಎದುರು ಪಾತಿರುವನ ಕೊರ್ಪನೆ ಜಾ ಮೊಬೈಲ್ ಹಿಚ್ಕೊರು. ಡ್ಯಾಡಿ ಡ್ಯಾಡಿ ಕೊರ್ಲೆ ಮೊಬೈಲ್ ಪ್ಲೀಸ್ ಡ್ಯಾಡಿ ಡ್ಯಾಡಿ ಪ್ಲೀಸ್ ಕೊರ್ಲೆ ಮೊಬೈಲ್. ನಿಖುಲ್ ರಡ್ಡು ಜನ ದಾಯ್ ಬೊಬ್ಬೆ ಪಾಡೊಂದುಲ್ಲಾರು ಈರ್ದಾಯ ಅಲ್ಡ ಮೊಬೈಲ್ ಕೇನೊಂದುಲ್ಲಾರು ಪಾಪಯೇ ಅಲ್ಲೇ ಕಾಲೇಜ್ ಇರ್ದು ಬರ್ಪಿನ ನೋಟ್ಸ್ ಪುರ ಬರೆಯರುಂಡತೆ ಮಾತ ಈ ಮಲ್ತಿನ ತಪ್ಪುದೇ ಇಲ್ಲದ ಆಂಜೋವನ್ನ ಅಕುಲು ಬೆಂದದು ಅಕುಲ್ನ ಟೆನ್ಷನ್ ಇಲ್ಲಡೆ ಬರ್ಪ ಕೆಲವರಿಗೆ ಇಲ್ಲದ ಜೋಕುಲ್ನ ಬಗೆ ಎಂಚ ಉಲ್ಲೇರು ಪನ್ಪಿನ ಕೇನುನಲ ಪುಸ್ಸ ತುಪ್ಪುಜಿ ಆಂಡ ಈ ಕಾಂಡೆರ್ದು ಬಯ್ಯಮ್ಮುಟ ಇಡೀ ದಿನ ಇಲ್ಲಡೆ ಉಪ್ಪುವತ ಕಾಲಿ ಇಲ್ಲಡಕುಲು ಒಂದು ಸೀರಿಯಲೇ ತೂಪಿನತ್ತು ಒಂಜಿ ಚೂರು ಎಂಕುಲ್ನ ಜೋಕುಲು ದಾದ ಮನ್ಪೇರು ಪಂದು ತೆರಿಯೋ ನುಡಿದೆ ಅಂದಿಯೇ ಯಾನ್ ಎನ್ನ ತಪ್ಪುನು ಒಪ್ಪನುವೆ ಆಂಡ ಅಮ್ಮೆ ಆಯ್ನಾಯಲ ಬೇಲೆದಲ್ತ ಟೆನ್ಷನ್ ಇಲ್ಲಡು ತೋಜಾರ ಬಲ್ಲಿ ಜೋಕ್ಲೆನ್ ಸಾಂಕುನೇಟ್ ಅಪ್ಪೆ ಅಮ್ಮಗ ರಡ್ಜನಕ್ಲ ಸರಿಸಮಾಯನ ಪಾಲುಂಡು ಅಂದದೆ ಜೋಕುಲೆನ ಸಾಂಕುನೇಟ್ ಅಕಲ್ನ ಪೊಪ್ಪ ಅಮ್ಮ ರಡ್ಡು ಜನಕ್ಲ ಸರಿ ಸಮಾನವಾದ ಪಾಲುಂಡು. ಪಪ್ಪ ಅಮ್ಮ ನಿಖಿಲು ರಡ್ಜನ ಎನ್ನ ಬಗ್ಗೆ ಈತ ಕೇರ್ ಮಲ್ಪುನಗ ಯಾನ್ನ ನನ್ನ ದುಂಬಗ್ ನಿಖುಲ್ನ ಪಾತೆರ ಏಪಲ ಕೇನುವೆ ನನ್ನ ದುಂಬಗ್ ಫೇಸ್ಬುಕ್ ಇನ್ಸ್ಟಾ ಪಂದ್ ಜಾಸ್ತಿ ಯೂಸ್ ಮಲ್ಪುಜಿ ಅಮ್ಮ. ಎಜುಕೇಶನೇ ಮುಖ್ಯ ಬಾಕಿದೇನು ಪೂರ ಜಾಬ್ಗೆ ಸೇರಿ ಬೊಕ್ಕಲ ತೂವಲಿ ಅಂದು ಬಾಲೆ ಇತ್ತೆ ಕಲ್ಪುನ ಟೈಮ್
ನಿಕುಲು ಕಲ್ಪುನ ಟೈಮುಡು ಎಡ್ಡೆ ಕಲ್ಪೋಡು ಲೈಫ್ ಎಂಜಾಯ್ ಮಲ್ಪೆರೆ ನನಲ ಏತಲ ಟೈಮ್ ಉಂಡು ಬಾಲೆ. ಆವು ಪಪ್ಪ ನನ ಮಿತ್ತರ್ದು ಯಾನ್ ಏಪಲ ಮೊಬೈಲ್ ಯೂಸ್ ಮಲ್ಪುಜಿ ಡ್ಯಾಡಿ ಮಮ್ಮಿ ಏನನೆ ಮಾಪು ಮಲ್ಪುಲೆ. ಜೋಕ್ಲೆನ ಎಜುಕೇಶನ್ ದ ಬಗ್ಗೆ ಕೇರ್ ಮಲ್ಪುಲೆ. ಮೊಬೈಲ್ ಟಿವಿನ ಆಯ್ನಾತ್ ಕಮ್ಮಿ ಯೂಸ್ ಮನ್ಪುಲೆ. ಎಂಕಲ್ನ ಈ ಕತೆ ನಿಕ್ಲೆಗ್ ಮಾತ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ. ಬೊಕ ನೆನೇಪುಡು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುವರತೆ ಕೈತಾಳ್ ಡುಪ್ಪುನ ಬೆಲ್ ಬಟನ್ ಒತ್ತೆರೆ ಮರಪೊಚ್ಚಿ ನನ ದುಂಬಗ್ ನನೊಂಜಿ ಹೊಸ ವಿಡಿಯೋಡ್ ತಿಕ್ಕಗ. ಜೈ ತುಳುನಾಡು.